ಫ್ರೆಂಡ್ಸ್, ಅನ್ನಪೂರ್ಣ ಕಿಚನ್ಗೆ ಸ್ವಾಗತ. ಇನಿ ನಾನು ಉಪ್ಪು ದೋಸೆ ಅಥವಾ ಓಡ್ಪಾಲೆ ಅಥವಾ ಕಪ್ಪ ರೊಟ್ಟಿ ಎಂಚ ಮಲ್ಪುನೊಂದು ತೋಜವೆ. ಒಂದು ಸಿಂಪಲ್ ಆದ ಒಂದು 4 ಐಟಮ್ ಎತ್ತಂಡ ಯಾರು ನಮಕ್ ರಪ್ಪ ಮಲ್ಪರೆ ಹಾಪುಂಡು. ನೀ ಕೋವೇ ರೀತಿದ ಎಣ್ಣೆ ಪೂರ ಯೂಸ್ ಮಲ್ಪುಜಿ. ಬೊಕ್ಕಲ ನೆಟ್ಟು ಒಂದು ಸ್ಪೆಷಲ್ ರೀತಿಯ ಮಲ್ಪುನು ಓಡು ಇಜ್ಜಂದೆ ಎಂಡೋಲಿಯಂ ಬಣಲೆಡೆ ಮಲ್ಪುನು. ಎಂಚ ಮಲ್ಪುನು ಪಂದು ತೂಕ ನಮ್ಮ ಬಲೆ. ನಮ್ಮ ಇನಿ ಓಡ್ಪಾಲೆ ಅಥವಾ ಉಪ್ಪು ದೋಸೆ ಅಥವಾ ಕಪ್ಪ ರೊಟ್ಟಿ ಮನ್ಪೇರು ಈ ದೋಸೆ ಮಲ್ತೊಂದುಲ್ಲೆ. ನೆಕ್ ಅರಿ ಆನಂಜಿ 2 ಗ್ಲಾಸ್ ಪಾಡ್ದು ಕೋಡೆ ರಾತ್ರಿ ನೆನೆತದೀತೆ. ಕೋಡದ ನುಪ್ಪು ಒಂದು ಅರ್ಧ ವಾಟಿ, 1 ಕಪ್ ತಾರಾಯಿ, 1 ಫುಲ್ ಸ್ಪೂನ್ ಉಪ್ಪು, ಮುಖ ಇತ್ತೆ ಚೂರು ಸೋಡಾ ಪುಡಿ ಪಾಡೊಂದುಲ್ಲೆ. ಉದೇನು ಪೂರೆಯನ್ನು ಮಿಕ್ಸಿ ಪಾಡ್ದು ಸಣ್ಣ ಕಡೆದು ಬತ್ತರ್ಪೆ. ಇತ್ತೆಯನ್ನು ಅರಿನ ಪಾಡ್ಯ ನೆಕ್ ಮಿಕ್ಸಿಗೆ ಪಾಡ್ಯ ಐಕ್ ಒಂದು ನುಪ್ಪು ಪಾಡ್ವೆ, ಬೊಕ್ಕ ಉಪ್ಪು ಪಾಡ್ದು ಒಂತೆ ನೀರು ಪಾಡ್ವೆ. 1 ಗ್ಲಾಸ್ ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಪೆ. ಒಂದು ಸಣ್ಣ ಅಂಡು ಕಡೆದು ನೆಕ್ಕಿತ್ತೆಯನ್ನು ತಾರಾಯಿ ಪಾಡ್ದು 1 ರೌಂಡ್ ಮಿಕ್ಸಿ ತಿರ್ಗಂಡ ಯಾರು ಆತ ಸಣ್ಣ ಉಡಿದ್ನಿಜ ತಾರಾಯಿ ಮಿಡ್ಲು ತಿಕ್ಕಣ ತುಂಬ ಟೇಸ್ಟಿ ಹಾಕೊಂಡು ಈತೆ ಆಂಡ ತುಲೆ ಕಡೆದ ಪದಾರ್ಥ ನಾನು ಲಾಸ್ಟ್ ನಮ್ಮ 1 ಇಂಗ್ರೀಡಿಯೆಂಟ್ಸ್ ಒರಿಂಡು ಅವೇ ಸೋಡಾ ಪುಡಿ, 1 ಪಿಂಚ್ ಸೋಡಾ ಪುಡಿ, ಉಂದೇನಿತ್ತೆಯನ್ನು 1 ಟೋಪು ಪಾಡ್ವೆ. ಆಯ್ತಾ ಮಿಡ್ಲು ಎಲ್ಲೆಲ್ಲೆ ಪೀಸ್ ತಾರಾಯಿ ತಿಕ್ಕೊಂಡು ಅವು ತುಂಬ ಟೇಸ್ಟ್ ಹಾಕೊಂಡು ಅಂಚಾನ ಜಾಸ್ತಿ ಸಣ್ಣ ಕಡೆದಜಿ ನಿಕ್ಕೋಲು ಬೋಡಣ ಸಣ್ಣ ಕಡೆಯಲ್ಲ, ಬಟ್ ಇಂಚಾನ ತುಂಬ ಟೇಸ್ಟ್ ಹಾಕೊಂಡು ಇತ್ತೆ ನೆಕ್ ಮಿಕ್ಸಿಗೆ ಚೂರು ನೀರು ಪಾಡ್ದು ನೆಕ್ ಪಾಡ್ವೆ. ಬೊಕ್ಕ ನಮ್ಮ ಈ ಸೋಡಾ ಪುಡಿನ ಪಾಡ್ಗ ಅಂತಲೇ ಸೋಡಾ ಪುಡಿ ಇದೇ ಚೂರು ಯಾವು ಒಂದೇ ನೆಕ್ ಪಾಡ್ವೆ. ಅವೇನು ಪಾಡ್ದು ಇತ್ತೆ ಅನ್ನೊಂದೇನು ಮಿಕ್ಸ್ ಮಲ್ಪೆ. ಒಂದೇನು ಶೋಕು ಮಿಕ್ಸ್ ಮಲ್ಪಲೆ ದಯಪಡ ನಮ್ಮ ಸೋಡಾ ಪುಡಿ ಪಾಡ್ದ ಅವು ಶೋಕು ಮಿಕ್ಸ್ ಆವಡು. ಮಿಕ್ಸ್ ಅಂಡ ಮಾತ್ರ ಬ್ಲ್ಯಾಕ್ ಅದು ಬರ್ಕೊಂಡು. ನಾರ್ಮಲಿ ಅದು ನಮ್ಮ ಉಪ್ಪು ದೋಸೆ ಮಲ್ಪನಾಗ ಅಥವಾ ಕಪ್ಪ ರೊಟ್ಟಿ ಮಲ್ಪನಾಗ ಸೋಡಾ ಪುಡಿ ಪಾಡುಜ. ಇನಿ ದಯಗ್ಯಾನ್ ಪಾಡಿಯ ಪಂಡ ಒಂದು ನಮ್ಮ ಓಡುಡತ್ತು ಮಲ್ಪುನು, ಒಂದು ನಮ್ಮ ಬಣಲೆಡು ಮಲ್ಪುನು, ಎಂಡೋಲಿಯಂ ಬಣಲೆಡು ತೋಜವೆ ತುಲೆ ಫ್ರೆಂಡ್ಸ್. ಒಂದು ಈ ಓಡುಡು ಮಲ್ಪರೆ ನಮ್ಮ ಸೋಡಾ ಪುಡಿ ಪಾಡಂದೆ ಮಲ್ಪೋಡು ದಯಪಂಡ ಒಂದು ಓಡುಡು ಮಲ್ಪು ನಮ್ಮ ನೆಟ್ಟು ಮಲ್ತಂಡ ಹೆಲ್ತ್ಗೆ ಎಡ್ಡೆ. ಬಟ್ ಯಾನೆ ಓಡು ಇಜ್ಜಂದಿ ನಕ್ಲಿಗೆ ಎಂಚ ಮಲ್ಪೋಡು ಒಂದು ಪನ್ಪೆ. ಒಂದು ಎಂಡೋಲಿಯಂ ಬಣಲೆ ಒಂದೇನ ಮಸ್ತ್ ಓಲ್ಡ್ ಬಣಲೆ ಅಂಚನಿಕ್ಲಿ ಇಂಚ ತೋಜು ಏನು ಕ್ಲೀನ್ ವಾಶ್ ಮಲ್ತದೆ. ಒಂದು ನೆಟ್ಟು ಯಾನ್ ಮಲ್ಪುನು ಒಂದು ಮಸ್ತ್ ವರ್ಷ ಅಂಡು ಬಣ್ಣಲೆಗೆ ತುಂಬ ಪರತ್ತದ ಫ್ಯಾಮಿಲಿದ. ಸೊ ಯಾನಿತ ಒಂದೇನು ಯೂಸ್ ಮಲ್ಪದೆ ಬಂಡ ಬೇತೆ ಬಣ್ಣಲೆಡ ಆಪುಜಿ ಒಂದು ದಪ್ಪ ಎಂಡೋಲಿಯಂ ಬಣ್ಣಲೆನೇ ಅವಡು ಇಂಚ ಗುಂಡಿ ಬೋಡು ಬಣ್ಣಲೆ ಐಕೆಯನ್ನು ನೆಟ್ಟು ಮಲ್ಪೆ. ನಮ್ಮ ಐತೆ ದೋಸೆ ಮಲ್ಪಗ ಇತ್ತೆ ಅನ್ ಮೂಲ ಬಣ್ಣಲೆ ಕಾಯರಿ ದಿಯೆ ಗ್ಯಾಸ್ ಬತ್ತದು ದಿಯೆ ಬೆಚ್ಚ ಒಂದು ಬತ್ತಂಡು ಒಂದೇ ಸರಿ ಬೆಚ್ಚಾವಡು. ಸರಿ ಬೆಚ್ಚಾಯಿ ಬೊಕ್ಕನೆ ಮೈಪೋಡು ನೆಕ್ ಬೆಚ್ಚಾಂಡು ನಮ್ಮ ಐತೆ ದೋಸೆ ಮೈಪುಗ. ಬಂದ ಜಾಸ್ತಿ ನೀರು ಮಲ್ಪುಡ್ಸಿ ಮೀಡಿಯಮ್ ಮಲ್ಪಲೆ. ಜಾಸ್ತಿ ನೀರು ಮಲ್ಪಂಡ ದೋಸೆ ಎಡ್ಡೆ ಹಾಪುಜಿ ತುಳೆ ದೋಸೆ ಆಯನ ತುಳೆ ನೆಟ್ಟು ಸೇಮ್ ಉಪ್ಪು ದೋಸೆ ಟೈಪೇ ಅಲ್ಪ ಒಂದು ಬೋರ್ಂಡು ಕಣ್ಣು ಬೋರ್ಂಡು ಸೇಮ್ ಉಪ್ಪು ದೋಸೆ ಟೈಪೇ ಹಾಪು. ಇತ್ತೆಯನ್ನು ಮುಚ್ಚಿದ್ದು 2 ನಿಮಿಷ ಬೇಪವ. ಇತ್ತೆ ನಮ್ಮ ಕಾಯಿನ ತುಕ ಕಾಯಿಂಡು ಎತ್ತು ಸೂಪರ್ ಬೇದಂತಲೇ ಸೇಮ್ ಉಪ್ಪು ದೋಸೆನೇ. ಕೋವೇ ರೀತಿಯ ಎಣ್ಣೆ ಯೂಸ್ ಮಲ್ಪರೆ ಇಜ್ಜಿ ಐಕ್ಯಾನು ಒಂದು ಎಂಡೋಲಿಯಂ ಬಣ್ಣಲ್ಲಿ ಯೂಸ್ ಮಾಡ್ತಾನೆ. ನೆಕ್ ಎಣ್ಣೆ ಯೂಸ್ ಮಲ್ಪಂದೆ ಸೇಮ್ ಉಪ್ಪು ದೋಸೆನೆ ಇತ್ತೆ ನಿಕ್ಲ ನಾನು ನಿಮ್ಮೈತೆ ತೋಚಕ. ಮುಚ್ಚಿವೆ
ಇಂಚನೆ ನಮ್ಮ ಪೂರ ದೋಸೆಲ್ಲ ಮೈಪುಡು ತುಳು ಫ್ರೆಂಡ್ಸ್ ಕುಡುಂಜಿ ನಮ್ಮನಕ್ಕೆ ಎಲ್ಲ ಪಾಡುಜ ಅಂಚದೊಂದು ಸೇರಿ ಓಡುಡ್ಲಕ್ಕ ಇಲ್ಲ ಕಲಿತು ಇಂಚನೆ ನಮ್ಮ ಪೂರ ದೋಸೆಲ್ಲ ಮಲ್ಪುಗ ತುಳು ಫ್ರೆಂಡ್ಸ್ ಉಪ್ಪು ದೋಸೆ ರೆಡಿ ಆ್ಯಂಡ್ ಉಪ್ಪು ದೋಸೆ ಓಡ್ಪಾಲೆ ಹೂವಿ ಪನೊಲಿ ನಿಗುಲು ರೆಡಿ ಆ್ಯಂಡ್ ತುಲೆ ಬೆಚ್ಚ ಎಂಚ ಉಂಡು ತುಲೆ ಸೇಮ್ ಅದ ಓಡೋಡು ಮಲ್ತಲ್ಲ ಎಂಚನೆ ಹಾಪುಂಡು ಇಂಚ ಒಂದು ಆಯಿಲ್ ಇಜ್ಜಿ ಡೈಟಿಂಗ್ ಇತ್ತಿನಾಗಲೇ ಭಾರಿ ಎಡ್ಡೆ ಒಂದು ನಿಕ್ಕುಲ ಹೊರ ಇಂಚನೆ ಮಲ್ತ ತೋಲೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಕೊಂಜಿ ಮೀನು ದಗಸಿ ಇತ್ತಂಡ ತುಂಬ ಸೂಪರ್ ಹಾಪುಂಡು ನಾನು ರ್ಯಾನ್ ಮೀನು ದಗಸಿ ಎಂಚ ಮಲ್ಪುನ ಅಂತ ತೋಜವೆ ನಿಕ್ಕುಲು ಇಂಚನೆ ಇಂಕ್ ಶೇರ್ ಲೈಕ್ ಕೊರೊಂದಿಪ್ಲೆ ಬೊಕ ನಾನು ಇಂಚನೆ ಪ್ರೋತ್ಸಾಹ ಮಲ್ತೊಂದಿಪ್ಲೆ ನನ್ನೆಲ್ಲ ನಿಕ್ಲೆಗ ಎಡ್ಡೆ ವೀಡಿಯೋ ಪಾಡ್ವೆ ಥ್ಯಾಂಕ್ ಯು.